సొల్మెలు నమ్మ కుడ్ల తుడు వార్తలు ಇನ್ನಿತ್ತ ಮಲ್ಲ ಸುದ್ದಿಲು 31,45,000 ಕೋಟಿ ರೂಪಾಯಿ ವಜಂದ 2022-23 ಸಾಲದ ಕೇಂದ್ರ ಬಜೆಟ್ ಜನವರಿ ಭಾರಿ ಹೆಚ್ಚ ಜಿಎಸ್ಟಿ ವಸೂಲು ಹಣಕಾಸು ಮಂತ್ರಿ ನಿರ್ಮಲಾ ಸೀತಾರಾಮನ್ ರಾಜ್ಯ ನಗರಾಭಿವೃದ್ಧಿ ಮಂತ್ರಿ ಭೈರತಿ ಬಸವರಾಜ ಕುಡ್ಲ ಸ್ಮಾರ್ಟ್ ಸಿಟಿ ಯೋಜನೆದ ಕೆಲಸ ಜೇಂಕೊಂದುಂಡು ಮಾರ್ಚ್ ಏಪ್ರಿಲ್ ದವಲೈ ಮುಗಿಪೊಡು ಸೂಚನೆ ಕೊರ್ನ ಮಂತ್ರಿಯರು ಪಿಎಚ್ಡಿ ಪದವಿ ಪಡೆನ ಡಾಕ್ಟರ್ ಬಾಲಗಂಗಾಧರನಾಥ ಸ್ವಾಮೀಜಿರಿಗೆ ಕಾವೂರು ಬಿಜಿಎಸ್ ಸಂಸ್ಥೆಡ್ ತಮ್ಮನದ ಮರ್ಯಾದೆ ಮಹಾಪ್ರಬಂಧ ಗ್ರಂಥಾದ ಪಿದೈ ಬರಿಯರೆ ವಿಶ್ವವಿದ್ಯಾನಿಲಯ ಒಪ್ಪಿಗೆ ಕೊರಿಯರುಂಡು ಪ್ರೊಫೆಸರ್ ಬಿಎಸ್ ಎಡಪಡಿತಾಯರು ಅಲೆಯಂದ್ರೆ ಅದುಪಿರ ಲೋಕದ ಬುಲ್ಪುತಿಯನ್ನ ಶ್ರೀ ಸಾರಂಗಪಾಣಿ ಮಹಾವಿಷ್ಣು ಶ್ರೀ ದುರ್ಗಾ ದೇವಸ್ಥಾನ ವರ್ಕಾಡಿ ಬಜಲ ಕರಿಯಡು ಪ್ರತಿಷ್ಠೆ ಬಕ ಅಷ್ಟಬಂಧ ಬ್ರಹ್ಮಕಲಶದ ಅಟ್ಟಣೆ ಇತ್ತ ವಾರ್ತೆದ ವಿವರ ಒಟ್ಟು 31,45,000 ಕೋಟಿ ರೂಪಾಯಿದ 2022-23 ಸಾಲದ ಬಜೆಟ್ನ ಕೇಂದ್ರ ಮಂತ್ರಿ ನಿರ್ಮಲಾ ಸೀತಾರಾಮನ್ ಅಂಗಾರೆ ಲೋಕಸಭೆತ ದುಂಬುದಿತ್ತೇರು 2022 ಜನವರಿಡ್ ದಾಖಲೆ 1,40,986 ಕೋಟಿ ರೂಪಾಯಿ ಜಿಎಸ್ಟಿ ವಸೂಲಾತಂಡು ಕೇಂದ್ರ ಹಣಕಾಸು ಮಂತ್ರಿ ನಿರ್ಮಲಾ ಸೀತಾರಾಮನ್ ಅಂಗಾರೆ 2022-23 ಸಾಲದ ಕೇಂದ್ರ ಬಜೆಟ್ನ ಲೋಕಸಭೆಟ್ ದುಂಬುದಿಯೇರು ಒಟ್ಟು 39,45,000 ಕೋಟಿ ರೂಪಾಯಿ ಬಜೆಟ್ನ ಆರಘೋಷಣೆ ಮಲ್ತೇರು ಕುಂಟು ಚರ್ಮ ಬೊಕ ಮೊಬೈಲ್ ಬಿಡಿಭಾಗಲನ ಬೆಲೆ ಅಗ್ಗಾತಂಡು ಮರ್ದು ಬೊಕ ವೈದ್ಯಕೀಯ ಸಾಧನಲನ ಬೆಲೆ ತಗ್ಗಾದೆರು ಕೃಷಿ ಸಂಬಂಧ ಸಾಧನಲನ ಸುಂಕ ಜಪಡಾದಂಡು ಕೊಡತ ಬೆಲೆ ಪಿರಿಯಾತಂಡು ಕೊರೋನಾ ಸಿಕ್ಕದ ಪೊರ್ತುಡ್ಲ 2022 ಜನವರಿಡ್ ದಾಖಲೆ 1,40,986 ಕೋಟಿ ರೂಪಾಯಿ ಜಿಎಸ್ಟಿ ವಸೂಲಾಯಿನ ಬಗೆಟ್ ಗೊತ್ತು ಮಲ್ತದೇರು ಒಂಜಿ ಮಾರ್ಕೆಟ್ ಒಂಜಿ ತೆರಿಗೆ ಯೋಜನೆ ಭಾರತದ ಎಲೆಕ್ಟ್ರಾನಿಕ್ ಸಾಧನನ ಉತ್ಪತ್ತಿ ಹೆಚ್ಚಿಗೆ ಮಲ್ಪನ ಜೌಲಿ ರಬ್ಬರ್ದ ಸುಂಕ ಜಪ್ಪೆಲ್ ಡಿಜಿಟಲ್ ಆಸ್ತಿ ತೆರಿಗೆಡ ನೂದೇಟ್ 30 ಎರ್ತೆ 2023 ಅಂತಾರಾಷ್ಟ್ರೀಯ ಸಿರಿಧಾನ್ಯ ವರ್ಷ ಅಂದ ಘೋಷಣೆ 80 ಕೋಟಿ ಲಕ್ಷ ಇಲ್ಲುಲಿಗ್ ಪೈಪ್ ನಿರ್ದ ವ್ಯವಸ್ಥೆ 3 ಕೋಟಿ ಲಕ್ಷ ಇಲ್ಲು ಕಟ್ಟರೆ ಉದ್ದೇಶ ಡಿಜಿಟಲ್ ವಿಶ್ವವಿದ್ಯಾನಿಲಯ ಸ್ಥಾಪನೆಗೆ ನಿರ್ಧಾರ 25,000 ಕಿಲೋಮೀಟರ್ ದಾತ್ ರಾಷ್ಟ್ರೀಯ ರಾಜಮಾರ್ಗ ಮಲ್ಪನ 5 ವರ್ಷ ರಾಜ್ಯ ಸರ್ಕಾರಲಿಗ್ ಬಡ್ಡಿದಾಂತಿನ ಸಾಲ ಒದಗಾವನ ಒಂದು ಮಾತ ನಿರ್ಮಲಾ ಸೀತಾರಾಮರನ ಕೇಂದ್ರ ಬಜೆಟ್ದ ಕೆಲವು ಮುಖ್ಯಾಂಶಲಾದುಂಡು ರಾಜ್ಯದ ನಗರಾಭಿವೃದ್ಧಿ ಮಂತ್ರಿ ಭೈರತಿ ಬಸವರಾಜು ಅಂಗಾರೆ ಕುಡ್ಲಡ್ ಸ್ಮಾರ್ಟ್ ಸಿಟಿ ಬುಲೆಚೆಲ್ ಕೆಲಸಲೆಂತೂದು ಮೆಚ್ಚುಗೆ ತೆರಿಪಾದೆರು ಆಂಡ ಅಭಿವೃದ್ಧಿ ಕಾರ್ಯ ಜೇಂಕುಂದುಪ್ಪನ ಬಗೆಟ್ಲ ಅಸಮಾಧಾನ ತೋಜಾದೆರು ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ರವಿಶಂಕರ್ ಮೇಜರ್ ಒಟ್ಟಿಗಿತ್ತರು ರಾಜ್ಯದ ನಗರಾಭಿವೃದ್ಧಿ ಮಂತ್ರಿ ಬಿಎ ಬಸವರಾಜ್ ಅಂಗಾರೆ ಕಂಡೆ ದಕ್ಷಿಣ ಕನ್ನಡ ಜಿಲ್ಲಾ ತಿರ್ಗಾಟ ಮಲ್ತೊಂದಿತ್ತದ ಕುಡ್ಲದ ಹಂಪನಕಟ್ಟೆ ಎರ್ಮೆಕೆರತ ನಿಂದುನಕಿದು ವೆಲ್ಲಾಕ್ ಆಸ್ಪತ್ರೆದ ಹೊಸ ಅಭಿವೃದ್ಧಿ ಕಾರ್ಯ ಜಪ್ಪು ಗುಜ್ಜರಕ್ಕೆ ದುಡ್ಡು ನಡುತ್ತೊಂದುಪ್ಪನ ಬುಲೆಚಲ್ ಕಾರ್ಯಲೆಂತುಯೇರು ಕುಡ್ಲ ನಡ್ತೊಂದುಪ್ಪನ ಬುಲೆಚಲ್ ಕಾರ್ಯಗೂ ಮೆಚ್ಚುಗೆ ತೆರಿಪಾಯರು ನನದ ಮರಿಯಲದ ದುಂಬು ಪಾಕ ಕಾಮಗಾರ್ಲೆನ್ ಮುಗಿತದ ಸಾರ್ವಜನಿಕರ ಗಲುಸು ನಂಚ ಬುಡ್ದು ಕೊರಿಯರೆ ಮಂತ್ರಿಯರು ತಿರಿಪಾಯರು ಈ ಪೊರ್ತುಡು ಅಧಿಕಾರುಲು ಕೆಲವು ಕಾಮಗಾರ್ಲೆನ್ ಮಲ್ಪನೇಟ್ ಜೇಂಕಿತನೇಕ್ ಸಂಬಂಧಪಟ್ಟಿನಂಚ ಆಯ್ನ ಸಮಸ್ಯೆಲೆನ್ ಮಂತ್ರಿ ಬಿಎ ಬಸವರಾಜರನ ಗುಮನೋಕನತೆರ ಕುಡ್ಲದ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ರವಿಶಂಕರ ಮೇಜರ್ ಪಾಲಿಕೆ ಮುಖ್ಯ ಸಚೇತಕರು ಸುಧೀರ್ ಶೆಟ್ಟಿ ಕಣ್ಣೂರು ಪಾಲಿಕೆ ಕಮಿಷನರ್ ಅಕ್ಷಯ್ ಶ್ರೀಧರ್ ಒಟ್ಟಿಗಿದ್ದರು ನನಗೆ ಸಮಾಧಾನ ಇಲ್ಲ. ಯಾಕೆ ಸಮಾಧಾನ ಇಲ್ಲ ಅಂದರೆ ಇನ್ನೂ ವೇಗವಾಗಿ ಪ್ರೋಗ್ರೆಸ್ ಆಗಬೇಕಾಗಿತ್ತು. ಅಷ್ಟು ಮಟ್ಟದಲ್ಲಿ ವರ್ಕ್ ಕೆಲವೊಂದು ಕಡೆ ಪ್ರೋಗ್ರೆಸ್ ಆಗಿಲ್ಲ. ನಾನು ಎಲ್ಲ ಅಧಿಕಾರಿಗಳಿಗೆ ಇವತ್ತು ಸೂಚನೆ ಕೊಟ್ಟಿದ್ದೇನೆ. ನಾನು ಮತ್ತೆ 1 ತಿಂಗಳು ಬಿಟ್ಟು ಬರ್ತೇನೆ. 1 ತಿಂಗಳು ಬಿಟ್ಟು ಬರೋಷ್ಟೊತ್ತಿಗೆ ವಾಟ್ ಆರ್ ದಿ ಪ್ರೋಗ್ರೆಸ್, ವಾಟ್ ಆರ್ ದಿ ವಿಸಿಟ್, ಎಲ್ಲೆಲ್ಲಿ ನಾನು ವಿಸಿಟ್ ಮಾಡಿದ್ದೇನೆ ಈ ಎಲ್ಲ ಕಾಮಗಾರಿಗಳನ್ನು ಕೂಡ ಮತ್ತೆ ಮರುಪರಿಶೀಲನೆ ಮಾಡಿದೆ. ಅಷ್ಟೊತ್ತಿಗೆ ಪ್ರೋಗ್ರೆಸ್ಸು ಏನಾಗಿದೆ ಏನನ್ನೋ ನನಗೆ ಮಾಹಿತಿಯನ್ನು ಕೊಡಬೇಕು ಅಂತೇಳಿ ನಮ್ಮೆಲ್ಲ ಉನ್ನತ ಅಧಿಕಾರಿಗಳಿಗೆ ಸೂಚನೆ ಕೊಟ್ಟಿದ್ದೇನೆ. ಅದು ಆಗ್ತದೆ ಅನ್ನೋ ವಿಶ್ವಾಸ ಕೂಡ ಇದೆ. ನಾನು ಮತ್ತೆ ಕೂಡ ಬರ್ತಾ ಇರ್ತೇನೆ. ಈಗ ನಾನು ಮತ್ತೆ 1 ತಿಂಗಳು ಬಿಟ್ಟು ಬರ್ತೇನೆ ಅಂತ ಹೇಳ್ಬಿಟ್ಟು ಅಷ್ಟೇನೇ ಇರಲ್ಲ. ಮತ್ತೆ ಒಂದು ಈ ಏನು ಕಾಮಗಾರಿಗಳು ನಮ್ಮ ಮಂಗಳೂರು ಸಿಟಿ ಒಂದು ಅತ್ಯಾಧುನಿಕ ಸಿಟಿ ಆಗಲಿಕ್ಕೆ ನಾವೇನು ಕಾರ್ಯಕ್ರಮವನ್ನು ರೂಪಿಸ್ಕೊಂಡಿದ್ದೀವಿ,
ಎಲ್ಲ ಕಾಮಗಾರಿಗಳನ್ನು ಪೂರ್ಣಗೊಳಿಸಲಿಕ್ಕೆ ಸರ್ಕಾರ ಬದ್ಧವಾಗಿದೆ. ಆ ಕೆಲಸ ನಾವು ಖಂಡಿತ ಮಾಡ್ತೇವೆ. ಯಾಕೆಂದರೆ ಮೊನ್ನೆ ಮುಖ್ಯಮಂತ್ರಿಗಳ ಮಾರ್ಗದರ್ಶನದಲ್ಲಿ ಇವತ್ತು ನಾವೆಲ್ಲ ಸಿಟಿಗಳಲ್ಲಿ ಅನೇಕ ಯೋಜನೆಗಳನ್ನು ರೂಪಿಸ್ಕೊಂಡಿದ್ದೇವೆ. ಇವತ್ತು ಇನ್ನೂ ಕೂಡ ನಾನು ಮಂಗಳೂರು ಸಿಟಿಗೆ ಹೆಚ್ಚು ಅನುದಾನ ಕೊಡಬೇಕು ಅಂತೇಳಿ ಒತ್ತಾಯವನ್ನು ಕೂಡ ಮಾಡಿದ್ದೇನೆ ಮಾನ್ಯ ಮುಖ್ಯಮಂತ್ರಿಗಳು. ಈ ಬಜೆಟಲ್ಲಿ ಅದನ್ನು ನಾನು ಪ್ರೊವೈಡ್ ಮಾಡಿಕೊಡ್ತೀನಿ ನಮ್ಮ ಮಾತನ್ನು ಮಾನ್ಯ ಮುಖ್ಯಮಂತ್ರಿಗಳು. ಹಾಗಾಗಿ ನಾನು ಮಂಗಳೂರು ಜನತೆ ಪರವಾಗಿ ನಾನು ಮಾನ್ಯ ಮುಖ್ಯಮಂತ್ರಿಗೆ ಧನ್ಯವಾದಗಳನ್ನು ಕೂಡ ಹೇಳಲಿಕ್ಕೆ ನಾನು ಬಯಸ್ತೇನೆ. ಕಡಬ ಸುಬ್ರಹ್ಮಣ್ಯ ನಡುತ್ತ ಮರ್ದಾಳ ನೆಕ್ಕಿತಟ್ಕಡ್ ದರ್ಗಾದ ಬೀಗ ಪುಲ್ತದ ಉಲೈ ಪುಗುದಿನ ಕಲ್ವೇರು ಕಾಸು ಕಂಡದು ಕೊನ್ನತಿರು 30,000 ಹೆಚ್ಚ ಕಾಸು ರಟ್ಟಾದಿತ್ತದು ಕಡಬ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ತನಿಖೆ ಮಲ್ತೊಂದುಲ್ಲೇರು. ದರ್ಗದ ಬೀಗ ಪುಲ್ತದ ಉಲೈ ಪುಗುದಿನ ಕಲ್ವೇರು ದರ್ಗದ ಉಲೈ ಎತ್ತಿನ ಕಾಸು ಕಂಡದು ಕೊನೆಯ ಸಂಗತಿ ಜಿಲ್ಲೆದ ಕಡಬ ಸುಬ್ರಹ್ಮಣ್ಯ ನಡುತ್ತ ಮರ್ದಾಳ ನೆಕ್ಕಿತಟ್ಕಡು ನಡತುದುಂಡು. ಐತಾರ ರಾತ್ರಿ 3 ಗಂಟೆ ಪೊಟ್ಟುಗು ಬೈಕಡ್ ಬತ್ತಿನ ಇರುವೇರು ಕಲ್ವೇರು ದರ್ಗದ ಬೀಗ ಪುಲ್ತದು ಉಲೈ ನುರುಕುದು ಕಾಸ್ಟ್ ಲಕ್ಕಾಯ್ ನಾವು ಸಿಸಿ ಕ್ಯಾಮರಡು ತೋಜಿದುಂಡು. ದರ್ಗದ ಕರ್ಬದ ಬಾಕಿಲಿಗೆ ರಡ್ಡು ಬೀಗ ಪಾಡ್ತಿತ್ತದು ಐಟು ಒಂಜೆಯನ್ನು ಪೊಲ್ತಿನ ಕಲ್ವೇರು ರಡ್ಡನೆ ಬೀಗ ಪೊಲಿಪೆರೆ ಸಾಧ್ಯ ಒಂದೆ ಬೀಗ ಕುಲ್ಲವನ ಗಾಂಚಿನೆ ಪೊಲಿತದು ಉಲೈ ಪೊಗ್ಗುದಿರು 30,000 ಹೆಚ್ಚ ಕಾಸು ರಟ್ಟಾದಿರು. ಕಡಬ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ತಿತ್ತದು ಕಲ್ವೇರಿನ ನಾಡುಪತ್ತನ ತನಿಖೆ ನಡ್ತೊಂದುಂಡು. ಶ್ರೀ ಬಾಲಗಂಗಾಧರನಾಥ ಸ್ವಾಮೀಜಿ ಒಂಜಿ ವಿಶ್ವವಿದ್ಯಾನಿಲಯ ಎತ್ತಿನಂಚ ಇತ್ತೆರಂದು ಶ್ರೀ ಆದಿಚುಂಚನಗಿರಿ ಕಾವೂರು ಶಾಖೆ ಮಠದ ಕಾರ್ಯಂತೆರು ಡಾಕ್ಟರ್ ಧರ್ಮಪಾಲನಾಥ ಸ್ವಾಮೀಜಿ ಪಂತೆರು ಕುಡ್ಲಾ ವಿಶ್ವವಿದ್ಯಾನಿಲಯದ್ದು PhD ಪದವಿ ಪಡೆಯನಲೆಕ್ಕೊಡು ಸೋಮವಾರ ಕಾವೂರು BGS ಸಂಸ್ಥೆ ನಡೆದಿನ ತಮ್ಮನದ ಮರ್ಯಾದೆ ಲೇಸಡ್ 6 ಪಾತಿರಿಯರು. ಶ್ರೀ ಆದಿಚುಂಚನಗಿರಿ ಮಹಾಸಂಸ್ಥಾನದ ಕುಡ್ಲ ಶಾಖೆ ಮಠದ ಕಾರ್ಯಂತೆರು ಶ್ರೀ ಧರ್ಮಪಾಲನಾಥ ಸ್ವಾಮೀಜಿಯರ ಸಂಸ್ಕೃತಿಗೆ ಶ್ರೀ ಬಾಲಗಂಗಾಧರನಾಥ ಮಹಾಸ್ವಾಮೀಜಿಯರ್ನ ಕೊಡುಗೆ ಒಂಜಿ ಅಧ್ಯಯನ ಪಂಪನ ಪ್ರಬಂಧ ದುಂಬುದಿದ್ದು ಕುಡ್ಲ ವಿಶ್ವವಿದ್ಯಾನಿಲಯದ್ದು PhD ಡಾಕ್ಟರೇಟ್ ಪದವಿ ಪಡೆಯನಲೆಕ್ಕೊಡು ಸೋಮವಾರ BGS ಸೇವಾ ಸಮಿತಿ ಬೊಕ್ಕ ಮಠದ ಭಕ್ತಿರನ ದುಂಬಾಳ್ತಿಡು ಕಾವೂರು BGS ಸಭಾಂಗಣೋಡು ತಮ್ಮನದ ಮರ್ಯಾದೆ ಕಾರ್ಯಕ್ರಮನು ಅಟ್ಟಣೆ ಮಾಡ್ತದಿದ್ದೇರು. ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ, ಕುಡ್ಲಾ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಪ್ರೊಫೆಸರ್ PS ಎಡಪಡಿತಾಯರ್, ಶಾರದಾ ವಿದ್ಯಾಲಯದ ಗುರುಕಾರ್ಯರು ಪ್ರೊಫೆಸರ್ MP ಪುರಾಣಿಕ್ ಇಂಚ ಭಿನ್ನರಿತದ ಶ್ರೀ ಧರ್ಮಪಾಲನಾಥ ಸ್ವಾಮೀಜಿಯರಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ಸ್ವಾಮೀಜಿಯರ್ ಪಾತಿರ್ದು ಶ್ರೀ ಬಾಲಗಂಗಾಧರನಾಥ ಸ್ವಾಮೀಜಿಯರ್ನ ವ್ಯಕ್ತಿತ್ವ ಪಂಪನ ಕಡಲ್ದ ಉಲೈ ಮುರ್ಕುಂಡ ಸಾರಗಟ್ಲೆ ಮುತ್ತುಬಿಲೆ ಬಾಳುನ ರತ್ನೋಲ್ ತಿಕ್ಕೊಂಡು ಒಂಜಿ ವಿಶ್ವವಿದ್ಯಾನಿಲಯ ಇತ್ತಿನಂಚಾಂದ ಪಂಡ್ಯರ. ಅವರು ನಾನು ತಿಳ್ಕೊಂಡ ಮಟ್ಟಿಗೆ 3 ವರ್ಷದ ಅಥವಾ 4 ವರ್ಷದ ಬಾಲಕನಾಗಿದ್ದಾಗ ಈ ಮಠಕ್ಕೆ ಬಂದಂಥ 37 ವರ್ಷದ ಸಂಸರ್ಗದಲ್ಲಿ ಅವರ ಶಿಷ್ಯನಾಗಿ ಬೆಳೆದಂತಹ ನಿಟ್ಟಿನಲ್ಲಿ ಅವರಲ್ಲಿ ಕಾಣಿದಂತಹ ಆ ಪ್ರೀತಿಯ ಹೊನಲು, ಆ ಪ್ರೀತಿ, ಆ ಕರುಣೆ ಮತ್ತು ಇನ್ನೊಬ್ಬರಲ್ಲಿ ಇರ್ತಕ್ಕಂತಹ ನೋವಿನಿಂದ ಬಳಲ್ತಾ ಇರ್ತಕ್ಕಂಥ ಅನೇಕ ಜನರ ಹೃದಯವನ್ನು, ಮನಸ್ಸನ್ನು, ಮನಗಳನ್ನು ಮೇಲೆತ್ತುವಂತಹ ಕೆಲಸವನ್ನು ಮತ್ತು ಅವರನ್ನು ಸಮಾಜಮುಖಿಯಾಗಿ ಮೇಲೆ ತರುವಂತಹ ನಿಟ್ಟಿನಲ್ಲಿ ಮಾಡಿದಂತಹ ಸಾಧನೆ ಅನನ್ಯ, ಅಪಾರ ಅಂತ ಹೇಳಬಹುದು. ಅವರು ಬಹುಶಃ ಒಂದು ದೊಡ್ಡ ವಿಶ್ವವಿದ್ಯಾನಿಲಯ ಅಂತ ಹೇಳಿದ್ರು ತಪ್ಪಾಗಲಿಕ್ಕಿಲ್ಲ. ಬಾಲಗಂಗಾಧರನಾಥ ಸ್ವಾಮೀಜಿಯವರ ವ್ಯಕ್ತಿತ್ವ ಗುಣವೇ ಹಾಗೆ. ಗಗನಂ ಗಗನಾಕಾರಂ ಸಾಗರ ಸಾಗರೋಪಮಃ ರಾಮ ರಾವಣಯೋರ್ ಯುದ್ಧಂ ರಾಮ ರಾವಣಯೋರ್ ಅಂತ ಅಲಂಕಾರದಲ್ಲಿ ಹೇಳ್ತಾರೆ. ಪ್ರೊಫೆಸರ್ ಎಡಪಡಿತಾಯರ್ ಪಾತಿರ್ದು ಡಾಕ್ಟರ್ ಧರ್ಮಪಾಲನಾಥ ಸ್ವಾಮೀಜಿಯರ್ನ ಮಹಾಪ್ರಬಂಧನು ಬೂಕುದ ರೂಪುಡು ಕನೆಯರೆ ವಿಶ್ವವಿದ್ಯಾನಿಲಯ ಒಂಜಿ ತಿಂಗೊಲ್ದುಲೈ ಒಪ್ಪಿಗೆ ಕೊರಿಯರೆ ಉಂಡೊಂದು ಪಂಡಿರ. ಅವರ ಮೌಖಿಕ ಪರೀಕ್ಷೆ ಮಾಡಬೇಕು ಅಂತೇಳಿ ಕಡತ ಮಂಡಿಸುವಾಗ ನಮ್ಮ ಕುಲಸಚಿವ ಪರೀಕ್ಷಾಂಗದ ಪ್ರೊಫೆಸರ್ PL ಧರ್ಮ ಶ್ರೀ ಧರ್ಮಪಾಲನಾಥ ಸ್ವಾಮೀಜಿಯವರ ಮೌಖಿಕ ಪರೀಕ್ಷೆ ಅಂತ ಹೇಳುವಾಗ ನಾನು ಓದಿದೆ. ಅವರು ಕೇವಲ ಒಂದು ಡಿಗ್ರಿ ಸಂಪಾದನೆ ಮಾಡಿಕೊಳ್ಳಿಕ್ಕೆ ಅಥವಾ ಬಡ್ತಿಗೆ ಅಥವಾ ಅವರ ವೇತನವನ್ನು ವೃದ್ಧಿಸಲಿಕ್ಕೆ ಅವರು ಮಾಡಿದ್ದಲ್ಲ. ಈ ಪದವಿ ಅವರಿಗೆಲ್ಲ ಇಡೀ ಸಮಾಜಕ್ಕೆ ನೀಡಿದಂಥ ಒಂದು ಗೌರವ. ಇದು ಪರಮ ಪೂಜ್ಯ ಜಗದ್ಗುರು ಡಾಕ್ಟರ್ ಶ್ರೀ ಬಾಲಗಂಗಾಧರನಾಥ ಸ್ವಾಮೀಜಿಯವರ ಪಾದ ಕಮಲಗಳಿಗೆ ನಾನು ಅರ್ಪಿಸ್ತೇನೆ ಅಂತ ಹೇಳಿದರು. ಸಮುದಾಯಕ್ಕೆ ಅರ್ಪಿಸ್ತಾ ಇದ್ದೇನೆ, ಸಮಾಜಕ್ಕೆ ನೀಡ್ತಾ ಇದ್ದೇನೆ ಅಂತ ಹೇಳುವಂಥದ್ದು. ಇದು ಇಲ್ಲಿ ನಮ್ಮ ಪ್ರೊಫೆಸರ್ MB ಪುರಾಣಿಕರು ಹೇಳಿದಾಗೆ ನಾವು ಇನ್ನೊಬ್ಬರಿಗೋಸ್ಕರ ಜನಪರ ಸಮಾಜಮುಖಿಯಾದ ಚಿಂತನೆಗಳೊಂದಿಗೆ ಬದುಕ್ತೇವೆ ಅಂತ ಹೇಳುವಂಥ ದೃಢ ಸಂಕಲ್ಪ ಮಾಡುವಾಗ ನಾನು ಒಂದು ದೊಡ್ಡ 0 ಅಂತ ಹೇಳುವಂಥ
ಅಂಥೈರ್ಯವನ್ನು ನಾವು ಅರ್ಥ ಮಾಡಿಕೊಳ್ಳುವಾಗ ನಾವು ಮಾಡುವ ಪ್ರತಿಯೊಂದು ಕೆಲಸ ಸೇವೆಯ ರೂಪ ಪಡ್ಕೊಳ್ತದೆ. RSS ನಾಯಕರ PS ಪ್ರಕಾಶ್, ಒತ್ತು ಮೇಯರ್ ಸುಮಂಗಲರಾವ್, ಕಾವೂರು BGS ಪದವಿ ಪೂರ್ವ ಕಾಲೇಜ್ ಪ್ರಿನ್ಸಿಪಾಲರ್ ಡಾಕ್ಟರ್ ಸುಬ್ರಹ್ಮಣ್ಯ, ಪ್ರಶಾಂತ ಪೈ ಕಾರ್ಯಕ್ರಮಟು ಪಾಲ್ದಿತ್ತುಂಡಿರ. ಮಂಜುಳಾ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ತಿರ. ಕುಡ್ಲ ಮಹಾನಗರ ಪಾಲಿಕೆ ನಗರಾಭಿವೃದ್ಧಿ ಪ್ರಾಧಿಕಾರ ಬೊಕ ಸ್ಮಾರ್ಟ್ ಸಿಟಿ ಯೋಜನೆದ ಬುಲಿಚಲ್ಪಿನೊನ್ನ ಸಭೆ ಅಂಗಾರೆ ಕುಡ್ಲ ಮಹಾನಗರ ಪಾಲಿಕೆದ ಮಂಗಳ ಸಭಾಂಗಣೋಡು ನಡೆತಂಡು. ರಾಜ್ಯ ನಗರಾಭಿವೃದ್ಧಿ ಮಂತ್ರಿ ಭೈರತಿ ಬಸವರಾಜರನ ದುಂಬಾಳ್ತಿಡು ಈ ಸಭೆ ಅಟ್ಟಣೆ ಆದಿತ್ತಂಡು. ಕುಡ್ಲ ಮಹಾನಗರ ಪಾಲಿಕೆ ನಗರಾಭಿವೃದ್ಧಿ ಪ್ರಾಧಿಕಾರ ಬೊಕ ಸ್ಮಾರ್ಟ್ ಸಿಟಿದ ಬುಲಿಚಲ್ಪಿನೊನ್ನ ಸಭೆ ಅಂಗಾರೆ ಕುಡ್ಲ ಮಹಾನಗರ ಪಾಲಿಕೆದ ಮಂಗಳ ಸಭಾಂಗಣೋಡು ರಾಜ್ಯ ನಗರಾಭಿವೃದ್ಧಿ ಮಂತ್ರಿ ಭೈರತಿ ಬಸವರಾಜಿತ್ತದು ನಡೆತಂಡು. ವಿಧಾನ ಪರಿಷತ್ ಸದಸ್ಯರು ಮಂಜುನಾಥ ಭಂಡಾರಿ ಪಾತಿರ್ದು ನಗರುಡು ಸ್ಮಾರ್ಟ್ ಸಿಟಿದ ಮೂಲ ಉದ್ದೇಶ ಪಟ್ಟಿ ತತ್ತದಂಡು ರಾಜ್ಯ ಸರ್ಕಾರ ಬೊಕ ಪಾಲಿಕೆ ಗುಮನ ಕುತ್ಪನ ಅಗತ್ಯ ಉಂಡು. ಇದನ್ನು ಸರಿಯಾದ ಅಭಿವೃದ್ಧಿ ಮಲ್ತುದುಂಡ ನಗರಗೂ ಈ ತುಂಬೆ ಬೋಡಾಯಿನಾತ್ ಆದಾಯ ಬತ್ತುದು ಆಂಡ ಅಭಿವೃದ್ಧಿ ಕೆಲಸ ಇಡೀ ಸೋತುದೊಂದು ಪಂಡೇರ. ಭಂಡಾರಿಯರ ದೂರ್ನೇಕ ಅಭಿಪ್ರಾಯ ತಿರಿಪಾದ ಮಂತ್ರಿ ಭೈರತಿ ಬಸವರಾಜ್ ಸ್ಮಾರ್ಟ್ ಸಿಟಿ ಯೋಜನೆ ಚರಡು ಒವ್ವೆ ಕೆಪ್ಪುಗೊಪ್ಪು ಬಿಡ್ಚಿ ಆಂಡ ಯೋಜನೆಲು ಕಾರ್ಯಮಲ್ಪನೆಟ್ ಜೇಂಕ ದಿನ ಸತ್ಯ ಅಂದು ಪಂಡೇರ. ನನದ ದಿನಕ್ಲಿಡು ಯೋಜನೆಲು ಸರಿಕಾಲುಡು ಆವಂದೆತ್ತಂಡ ಸಂಬಂಧಪಟ್ಟಿನ ಕ್ಲಮಿತ್ ಕಠಿಣ ಕ್ರಮ ದೆತನೊಂದು ಪಂಡೇರ. ಶಾಸಕರಾದುಪ್ಪನ ಉಮಾನಾಥ ಕೋಟ್ಯಾನ್, ಡಾಕ್ಟರ್ ಭರತ್ ಶೆಟ್ಟಿ, ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಪಾಲಿಕೆದ ಕಮಿಷನರ್ ಅಕ್ಷಯ ಶ್ರೀಧರ್, ಜಿಲ್ಲಾಧಿಕಾರಿ ಡಾಕ್ಟರ್ ರಾಜೇಂದ್ರ ಕೆವಿ ಸಭೆಟಿದ್ದೇರ. ಮುಖ್ಯವಾಗಿ ಇವತ್ತು ನಾವು ಇದು ಆಗುತ್ತೆ ಅಂತೇಳಿ ಮಾಡಬೇಕು ಅನ್ನೋ ಕನಸು ಓಕೆ ಅವೆಲ್ಲ ನೀವು ಬೇಗ ಏನಾದರೂ ತೀರ್ಮಾನ ಮಾಡ್ಬೇಕಲ್ಲ. ಈಗ 2 ವರ್ಷ ಆಗಿದೆ. 2 ವರ್ಷ ಆಗಿ ಕೂಡ ಅದನ್ನು ನಾವು ಮಾಡಿಲ್ಲ ಅಂದರೆ ನಾಳೆ ಮುಂದೆ ಏನಾದರೂ ತೊಂದರೆ ಆಗಿ ಏನೋ ಆದರೆ ನಾಳೆ ಏನು ರೆಸ್ಪಾನ್ಸಿಬಿಲಿಟಿ ನಾಳೆ ಸ್ಮಾಲ್ ಅಮೌಂಟ್ ಈಗ ಅಲ್ಲಿ ಕೆಲವು ಮೇಜರ್ ನಮಗೆ 24/7 ಪೈಪ್ಲೈನ್ ಬಂತು ಸರ್, ಮತ್ತೆ ಅಲ್ಲಿ ರೋಡ್ ವೆಲ್ಡಿಂಗ್ ಕೆಲಸಗಳು ಬಂತು ಸರ್. ಅದೆರಡನ್ನು ಮುಗಿಸ್ಕೊಂಡು ಬಂದು ಅದು ಕಂಪ್ಲೀಟ್ ಆದಮೇಲೆ ನಾವು ರೋಡ್ ವರ್ಕ್ ಅಂತ ಕಂಟಿನ್ಯೂ ಮಾಡ್ತೀವಿ. ಸ್ಮಾರ್ಟ್ ಸಿಟಿ ಸಂಡೇನೇ ಹೋಗ್ತಾ ಇದೆ. ನೀವು ಯಾಕೆ ಒಂದೊಂದು ಬೈ ಮಾಡ್ತಾ ಇಲ್ಲ? ಈಗ ನೀವೆಲ್ಲ ವರ್ಷ ಮಾಡ್ಬಿಡೋದು, ಆ ಕಾಂಕ್ರೀಟ್ ಅಕ್ಷರ ಬಿಟ್ಬಿಟ್ಟಿಲ್ಲ. ಆಮೇಲೆ ಪಕ್ಕದಾಗ ಯಾರು ಮಾಡೋದು 20 ಜನ ಎಲ್ಲ ಕಡೆ ನೋಡಿದಾಗ ಅದೇ ಪರಿಸ್ಥಿತಿ ಸರ್. ಇದರಲ್ಲಿ ಒಂದು ಸಮಸ್ಯೆ ಇತ್ತು ಸರ್. ನಮ್ಮಲ್ಲಿ ಮಂಗಳೂರಲ್ಲಿ ನಾವು ಏನು ಮಾಡ್ತಾ ಇದ್ದೀವಿ ಅಂದರೆ ಪ್ರತಿ ರೋಡ್ ಮಾಹಿತಿ ಇದೆ ಸರ್, ಎಲ್ಲಿ ಏನು ಪ್ರಾಬ್ಲಮ್ ಆಗಿದೆ. ನಮ್ಮ ಸಾಮಾನ್ಯ ಆಯಿತು. ಈಗ ನನಗೆ ನೀವು ಹೇಳಿದ್ದೀರಾ ಏಪ್ರಿಲ್ ವರ್ಷಕ್ಕೆ ಈ ಏನು ಟೈಮ್ ಮಾಡೋದು ಕಂಪ್ಲೀಟ್ ಮಾಡಿ ಆವರೆಗೂ ಮತ್ತೆ ಕರೆಕ್ಟಾಗಿ ನಾನು ಮತ್ತೆ ಬರ್ತೀನಿ. ನಾನು ಬಂದ ಸಮಯದಲ್ಲಿ ಪ್ರತಿ ರಸ್ತೆ ಕುಡ್ಲ ಸ್ಮಾರ್ಟ್ ಸಿಟಿ ಯೋಜನೆದ ಕೆಲಸ ಕಡಿಸೊಂದುಂಡು. ಇಂದೇನು ಮಾರ್ಚ್ ಏಪ್ರಿಲ್ ದುಲೈ ಮುಗಿಪೆರೆ ತಿರಿಪಾದಣಂದು ರಾಜ್ಯ ನಗರಾಭಿವೃದ್ಧಿ ಮಂತ್ರಿ ಭೈರತಿ ಬಸವರಾಜ್ ಪಂತೆರ ಆರು ಕುಡ್ಲಡ್ ಅಂಗಾರ ಅಭಿವೃದ್ಧಿ ಕಾರ್ಯಾಲಯ ಅಂತೂದು ಸುದ್ದಿಕೂಟ ನಡಪಾಯರು. ರಾಜ್ಯ ನಗರಾಭಿವೃದ್ಧಿ ಮಂತ್ರಿ ಭೈರತಿ ಬಸವರಾಜು ಅಂಗಾರೆ ಕುಡ್ಲಡ್ ಅಭಿವೃದ್ಧಿ ಕಾಮಗಾರ್ಲೆನ ತೂಯಿನೆಡ್ದು ಬೊಕ್ಕ ಸುದ್ದಿಕುಟೋಡು ಪಾತಿರ್ದು ಕರ್ನಾಟಕಡು ಬೆಂಗಳೂರು ಸೇರ್ನಂಚ 7 ಸ್ಮಾರ್ಟ್ ಸಿಟಿ ಯೋಜನೆನ ಅನುಷ್ಠಾನ ಮಲ್ತದಂಡು ಕುಡ್ಲದ ಸ್ಮಾರ್ಟ್ ಸಿಟಿ ಕಾಮಗಾರಿಯ ಕಡಿಸೊಂದುಂಡು. ಇಂದೇನು ಮಾರ್ಚ್ ಏಪ್ರಿಲ್ ದವುಲ ಈ ಮುಗಿಪೆರೆ ತೆರಿಪಾದಣಂದು ಪಂಡೇರ. ಮುಖ್ಯಮಂತ್ರಿಯರ್ನ ಆದೇಶದ ಮಿತ್ತು ಕುಡ್ಲ ಮಹಾನಗರ ಪಾಲಿಕೆ ಸುತ್ತುಡು ನಡಪನ ಕೆಲಸಲೆಂತೂತೆ ಕುಡ್ಲದ ಯೋಜನೆ ಕಡಿಸೊಂದುಂಡು. ಮಾರ್ಚ್ ಏಪ್ರಿಲ್ ದವುಲ ಈ ಕೆಲಸ ಮುಗಿಯೋಡು ಕಡೆಸರೆ ಕಾರಣದಾನೆಂದು ಅಧಿಕಾರಿಗಳಿಗೆ ಗುಮನೋಕನದಿರಂದು ಪಂಡೇರ. ಲೇಡ್ ಹಿಲ್ ಸರ್ಕಲ್ಡ್ ಬಾವುಟಪಾಡ್ನ ಬಗೆಟ್ ವಾರ್ತಾ ಮಾಡಲಿಕ್ಕೆ ಎನ್ನ ಪ್ರಶ್ನೆಗೆ ಜವಾಬು ಕೊರ್ನ ಮಂತ್ರಿಯರು ಪಾತಿರ್ದು ತಾನು ಬೈದಿನಿ ಕುಡ್ಲ ನಗರದ ಅಭಿವೃದ್ಧಿ ಬಗೆಟ್ ಪಾತಿರಿಯರೆ ಬಾವುಟಪಾಡ್ನ ಊರ್ದ ಇಚ್ಚಾರ ಇಂಕ್ಲ ಸಂಬಂಧ ಇಜ್ಜಿ ಈ ಬಗೆಟ್ ಉತ್ತರ ಕೊರಿಯರೆ ಊರದ ಶಾಸಕರ ಸಂಸದರು ಉಲ್ಲೆರಂದು ಪಂಡಿರ. ಇಲ್ಲಿ ಒಂದು ನಿಮಿಷ. ಈಗ ನಾನು ಬಂದಿರತಕ್ಕಂಥದ್ದು ಮಂಗಳೂರು ನಗರದ ಅಭಿವೃದ್ಧಿ ಬಗ್ಗೆ ಮಾತನಾಡ್ತೀನಿ. ನನಗೆ ಧ್ವಜ ನೋಡೋದು ಅದೆಲ್ಲ ಲೋಕಲ್ ಇಶ್ಯೂ, ನನಗೆ ಅದಕ್ಕೆ ಸಂಬಂಧ ಇಲ್ಲ. ನನಗೇನು ನೀವು ಕಾಮಗಾರಿಯಲ್ಲಿ ವಿಳಂಬ ಆಗಿದೆ ಅಲ್ಲಲ್ಲ, ನನಗೆ ಲೋಕಲ್ ಇಶ್ಯೂಸು ನಾನು ಹೇಳಲಿಕ್ಕೆ ಸಾಧ್ಯ ಆಗಲ್ಲ. ನಾನು ಒಬ್ಬ ಸಚಿವರಾಗಿ
ನನ್ನ ಇಲಾಖೆಯ ಏನಾದರೂ ನ್ಯೂನತೆಗಳಿದೆ ಸರಿಪಡಿಸುವಂಥ ಕೆಲಸವನ್ನು ಪ್ರಾಮಾಣಿಕವಾಗಿ ಮಾಡ್ತೇನೆ. ಅದ್ರ ಬಗ್ಗೆ ನೋ ಕಾಮೆಂಟ್, ಆಯಿತಾ. ಈಗ ನನಗೆ ಮಹಾನಗರ ಪಾಲಿಕೆಯಲ್ಲಿ ಸ್ವಚ್ಛತೆ ಇರಬೇಕು, ಇದಕ್ಕೆ ಹೆಚ್ಚು ಒತ್ತು ಕೊಡೋಂಥ ಕೆಲಸ ಆಗಬೇಕು. ಮತ್ತು ಸಾರ್ವಜನಿಕರು ಓಡಾಡೋಂಥ ರಸ್ತೆಗಳಲ್ಲಿ ವಿದ್ಯುತ್ ದೀಪಗಳು ಕಡ್ಡಾಯವಾಗಿರಬೇಕು, ರಸ್ತೆಗಳು ಸಮರ್ಪಕವಾಗಿರಬೇಕು, ಕುಡಿಯೋ ನೀರು ಏನು ನಮಗೆ ಮುಖ್ಯವಾಗಿ ಕುಡಿಯೋ ನೀರು ಮಂಗಳೂರು ನಗರಕ್ಕೆ ಅತ್ಯಾಧುನಿಕ ಕುಡಿಯೋ ನೀರು ಕೊಡೋಂಥ ವ್ಯವಸ್ಥೆ ಆಗಬೇಕು. ಇದು ನಮ್ಮ ಮೂಲಭೂತ ಸೌಕರ್ಯಗಳು. ಇದನ್ನು ನಮ್ಮ ಮನಸ್ಸಲ್ಲಿ ಇಟ್ಕೊಂಡು ನಾವು ಕಾರ್ಯಕ್ರಮಗಳನ್ನು ರೂಪಿಸ್ಕೊತಾ ಇದ್ದೀವಿ. ಮೇಯರ್ ಪ್ರೇಮಾನಂದ ಶೆಟ್ಟೆ, ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ರವಿಶಂಕರ ಮಿಜಾರ್, ಪಾಲಿಕೆ ಮುಖ್ಯ ಸಚೇತಕರು ಸುಧೀರ್ ಶೆಟ್ಟಿ ಕಣ್ಣೂರು, ಪಾಲಿಕೆ ಕಮಿಷನರ್ ಅಕ್ಷಯ್ ಶ್ರೀಧರ್ ಸುದ್ದಿ ಕೊಟ್ಟಿದ್ದಾರೆ. ಕನ್ನಡ ಸಿನಿಮಾ ರಂಗದ KGF ಸ್ಟಾರ್ ಯಶ್ ಕುಂದಾಪುರ ತಾಲೂಕದ ಬಸ್ರೂರುಗು ಬತ್ತಿನ ಪುರ್ತುಡು ಜೋಕುಲು ಜವನರ್ನ ಒಟ್ಟು ಸೇರಿದು ಕ್ರಿಕೆಟ್ ಗೊಬ್ಬುದು ಖುಷಿ ಪಟ್ಟೊಂಡಿರು. ಕನ್ನಡ ಸಿನಿಮಾ ರಂಗದ KGF ಸ್ಟಾರ್ ಯಶ್ ಕುಂದಾಪುರ ತಾಲೂಕದ ಬಸ್ರೂರುಗು ಬತ್ತದ ಊರುದ ಜೋಕುಲು ಜವನೇರ್ನ ಒಟ್ಟುಗು ಕ್ರಿಕೆಟ್ ಗುಬ್ಬುದೇರು. ಸಂಗೀತ ನಿರ್ದೇಶಕರು ರವಿ ಬಸ್ರೂರು KGF ರೆಡ್ ಸಿನಿಮಾಗೂ ಸಂಬಂಧಪಟ್ಟದ ಅಖೀರಿದ ಹಂತದ ಸಂಗೀತ ನಿರ್ದೇಶನದ ಬಗೆಟ್ ಬತ್ತಿನ ಯಶ್ ಅರನ ಪುಡ್ಸೊತ್ತುಡು ಕ್ರಿಕೆಟ್ ಗೊಬ್ಬುದು ಖುಷಿ ಪಡಿತೀರು. ಈ ಬಗೆಟ್ ವಿಡಿಯೋ ಒಂಜಿ ಸಾಮಾಜಿಕ ಜಾಲತಾಣೊಳ್ಳೆಡ್ ಭಾರಿ ಸುದ್ದಿಯ ಒಂದುಂಡು. ಭೂಮಿಯಪ್ಪನ ಪಚ್ಚ ಪಜಿರ್ದ ಮಟ್ಟೆಲ್ಡ್ ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಬಜಲಕರಿಯ ಪುಣ್ಯಭೂಮಿಡ್ ಅಲಿಯಂದ್ರಯತಿನ ದೇವಸ್ಥಾನ ಒಂಜಿ ಪಿರಲೋಕದ ಬುಲ್ಪು ತೂತುಂಡು. ಶ್ರೀ ಸಾರಂಗಪಾಣಿ ಮಹಾವಿಷ್ಣು ಶ್ರೀ ದುರ್ಗಾ ದೇವಸ್ಥಾನ ಕಟ್ಟಿದ ಪೊನಿ ತಿಂಗೊಲ್ದ 23 ಪೋಪಿನಾನಿ ಪ್ರತಿಷ್ಠೆ ಬೊಕ್ಕ ಅಷ್ಟಬಂಧ ಬ್ರಹ್ಮಕಲಶಗೂ ಅಟ್ಟಣೆ ಮಲ್ದೇರು. ಇತ್ತೆ ಆ ಬಗೆಟ್ ಒಂಜಿ ವರದಿ. ತುಳುನಾಡು ದೇವಸ್ಥಾನ ದೈವಸ್ಥಾನಲಿನ ನೆಲೆಬೂಡು. ಭೂಮಿಯಪ್ಪನ ಪಚ್ಚ ಪಜಿಡ್ದ ಮಟ್ಟೆಳ್ದು ನೆನ್ ತೂಪನವೇ ಒಂಜಿ ಪೊರ್ಲು ಮೀ ಮರ್ಲು. ಕಂಟ ತೋಟ ಗುಡ್ಡೆ ಸುತ್ತಮುತ್ತಡಿತದ ಪ್ರಕೃತಿ ಪೊರ್ಲ ಕಂಟದ ಊರುಡು 500 ವರ್ಷಲಿಡ್ದುಂಬು ಅಲಿಯಂದ್ರ ಅತಿನ ದೇವಸ್ಥಾನ ಒಂಜಿ ಪಿರ ಅವೇ ಭೂಮಿಯಪ್ಪನ ಮಟ್ಟೆಳ್ದು ಲಕ್ಕದ ತೂಚಿದಂಡು. ಅವೇ ಕಾಸರಗೋಡು ಜಿಲ್ಲೆ ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಬಜಲಕರಿಯ ಊರ್ದ ಶ್ರೀ ಸಾರಂಗಪಾಣಿ ಮಹಾವಿಷ್ಣು ಶ್ರೀ ದುರ್ಗಾ ದೇವಸ್ಥಾನ. ಬರಿಟೆ ಮಲ್ಲ ತೋಡಿತದ ನೀರು ಪರತೊಂದೇ ಉಂಡು. ಐತ ಬರಿಟ್ ಮರಕ್ಲನ ಮೊದಲೆಡ್ ಅಲಿದು ಪೋಯಿನ ದೇವಸ್ಥಾನದ ಸಾಕ್ಷಿಲಿತ್ತಲ ತೋಜೊಂದುಂಡು. ಅಷ್ಟಮಂಗಳ ಪ್ರಶ್ನೆ ಚಿಂತನೆಡ್ ತೋಜಿದು ಬತ್ತಿನಂಚ ವರ್ಕಾಡಿ ಗ್ರಾಮದ ಬಜಲಕರಿಯಡು ಒಂದು ಕಣ್ಮಗುಡ್ಡದ ದೇವಂದ ಪಪ್ಪು ಕಣ್ವ ಋಷಿ ತಪಸ್ಸು ಮತ್ತಿನ ಜಾಗೆ. ಅಪರೂಪದ ಶ್ರೀ ಮಹಾವಿಷ್ಣು ದೇವ್ಯರ್ನ ಕ್ಷೇತ್ರ ಒಂಜೇನು ಪೆರಪ ಕಟ್ಟದೇರು. ತೀರ್ಥ ಶಿಲಕಲ್ಲು ಮಿತ್ತ ಮುರೆಕಲ್ಲಡು ಭಾರಿ ಪೊರ್ಲುಡು ದೇವಸ್ಥಾನ ಕಟ್ಟದಂಡು. ಉಲಮೆ ಚಂದ್ರಾಕಾರದ ಉರುಂಟು ಸ್ವರೂಪದ ಶಿಲೆಕಲ್ಲದ ಗುಂಡ 4 ಸುತ್ತದ ಪಾಗರ ಶಿಲೆಕಲ್ಲದ 14 ಕುಂದಲೆಡು ಲಕ್ಕದ ತೋಜೊಂದುಂಡು. ಶ್ರೀ ಸಾರಂಗಪಾಣಿ ಪ್ರಧಾನವಾದಿತ್ತದ ಗುಂಡದ ಬಲತ್ಗ ಗಣಪತಿ ಬೊಕ್ಕ ಎಡತ್ಗ ಶ್ರೀ ದುರ್ಗಿಗ್ ಗುಡಿ ಕಟ್ಟದೇರು. ವಾಸ್ತುಶಿಲ್ಪ ಶಾಸ್ತ್ರಜ್ಞರು ಬೆದ್ರಡ್ಕ ರಮೇಶ ಕಾರಂತ್ಯರ್ನ ಶಿಲ್ಪಶಾಸ್ತ್ರ ಬೊಕ್ಕ ಮಾರ್ಗದರ್ಶನಡು ಗ್ರಾಮದ ಬೊಕ್ಕ ಊರು ಪರ ಊರ್ಲೆನ ಭಕ್ತರನ ಸಾಯ ಸಕಾಯುಡು HK ಪುರುಷೋತ್ತಮ ಗುರಿಕಾರ್ಯರಾದಿತ್ತಿನ ಶ್ರೀ ಸಾರಂಗಪಾಣಿ ಮಹಾವಿಷ್ಣು ಶ್ರೀ ದುರ್ಗಾ ದೇವಸ್ಥಾನ ನಿರ್ಮಾಣ ಸಮಿತಿ ದೇವಸ್ಥಾನದ ಟ್ರಸ್ಟ್ ಕಮಿಟಿ ಗುರಿಕಾರ್ಯರು ಅಜಿತ್ ಪ್ರಸಾದ್ ನಾಯ್ಕ ದುಂಬಾಲ್ಟೆಡ್ ಕ್ಷೇತ್ರ ಕಟ್ಟದೇರು. ಪೊನಿ ತಿಂಗೊಲ್ದ 23 ಪೋಪುನಾನಿ ಪಂಡ ಫೆಬ್ರವರಿ ಆಚೆಗೆ ಪ್ರತಿಷ್ಠದ ಅಷ್ಟಬಂಧ ಬ್ರಹ್ಮಕಲಶ ನಡಪಾಯರೆ ಅಟ್ಟಣೆ ನಡೆತದಂಡು. ಈ ಬಗೆಟ್ಟು ಬ್ರಹ್ಮಕಲಶ ಸಮಿತಿ ಸಂಚಾಲಕರು ಶಶಿಧರ ನಾಯ್ಕ ನಮ್ಮ ಕುಡ್ಲದೊಟ್ಟಿಗೆ ಪಾತೆರ್ದು ಪಿರಾಕದ ದೇವಸ್ಥಾನ ಒಂಜೇನು ಪಿರಕಟ್ಟಿನ ಬಗೆಟ್ಟು ಮಾಹಿತಿ ಕುರಿಯರು. ಸಾಧಾರಣ 1000 ವರ್ಷ ಇತಿಹಾಸ ಇತ್ತಿನ ಕ್ಷೇತ್ರ 45 ವರ್ಷಗಳು ಅಜೀರ್ಣಾವಸ್ಥೆಗೆ ಬೂರ್ದುಬೋದು ನೆಲಬತ್ತ ಇತ್ತು. ಈ ಕ್ಷೇತ್ರದ ಆಸುಪಾಸದ ದೇವಸ್ಥಾನ ಕಾಯಸ್ಪುರಮ ದೇವಸ್ಥಾನ ಅಂಚನೆ ಕೋಳೂರು ಸಂಕರಣ ದೇವಸ್ಥಾನ ಅಂಚನೆ ಕೂಟತಜೆ ಉಲ್ಲಾಲ್ದಿ ಕ್ಷೇತ್ರಕ್ಕೆ ಅಭಿವೃದ್ಧಿ ಸಂಬಂಧಿತ ಅಂಚನೆ ದೇವಸ್ಥಾನ ಹೊಂಡದು ಪ್ರಶ್ನೆ ತೋಜಿನವು. ಈ ಪ್ರಕಾರ ಊರ್ದಾಕ್ಲಿನ ಗಣ್ಯ ವ್ಯಕ್ತಿ ನಡ್ಲಿನ ಅಂಚನೆ ಕೊಡುಗೆ ಧಾನ್ಯಗಳನ್ನು ಪೂರ ಸೇರಿಸಾದು 2.5 ಕೋಟಿ ರೂಪಾಯಿ ಖರ್ಚು ಬಂತದ್ದು ದೇವಸ್ಥಾನ ಬ್ರಹ್ಮಕಲಶೋತ್ಸವಗೂ ಮಾತಿನ ಸಹಕಾರಡು ರೆಡಿ ಆಡು ಉಂಡು. ನನ್ನ ಕೆಲವೇ ದಿನೊಟ್ಟು ಪಂಡ 2ನೇ ತಾರೀಕು 5ನೇ ತಾರೀಕು ಮುಟ್ಟ ಈ ಬ್ರಹ್ಮಕಲಶೋತ್ಸವದ ಪ್ರಕ್ರಿಯೆಲು ದೇವರನ ಅನುಗ್ರಹಡು ಮಾತಿನ ಸಹಕಾರಡು ಪೂರ್ಣವಾದ ನೆರವೇರುಡು ಧರ್ಮಡಂಜಿ ವಿಶ್ವಾಸ ನಂಬಿಕೆ.
ಟ್ರಸ್ಟದ ಗುರುಕಾರ್ಯಡ್ ಅಜಿತ್ ಕುಮಾರ್ ನಾಯ್ಕ್ ಪಾತಿರ್ದು ಒಂದು ದೇವರನ್ನೇ ಕಾರಣಿಕ ದೇವಸ್ಥಾನ ದುಂಬು ಇತ್ತನಂದು ಹಿರಿಯರು ಪನೊಂದಿದ್ದರು. ಐಕ್ ಸರಿಯಾದ ದೇವಸ್ಥಾನ ಇತ್ತಿನ ಬಗೆಟ್ ಸಾಕ್ಷಿಲ್ಲ ತೋಜಿದಂಡು. ಭಾರಿ ಪುರ್ಲುದ ದೇವಸ್ಥಾನ 2.5 ಕೋಟಿ ರೂಪಾಯಿ ಖರ್ಚಿಡಾತಂಡು. ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶುಡು ಮಾತಿರ್ಲ ಪಾಲ್ದತನೊಡೊಂದು ಕೇನೊಂದಿರ. ಎಂಕ್ಲು ಬಾರಿ ಎಲ್ಲಿಡ್ದಿಂಚಿ ತೂಂದು ಇತ್ತನಂಚಿನ ಜಾಗೆ ದುಂಬುಡು ಸುರುಟು ಎಂಕ್ಲಂಜಿ ಶಾಲೆ ಇತ್ತಂಡು. ಶಾಲೆಡ್ ಎಂಕ್ಲು ಎಲ್ಲೆಡು ಪೋಂದು ಪುನಗಣೆ ಅಲ್ಪ ದೇವಸ್ಥಾನದ ಕುರುಹುಲು ತಿಂಜ ತೋಜೊಂದೇ ಇತ್ತಂಡು. ಇನ್ನಿಲ್ಲ ಕುರುಹುಲು ಅಂಚನೆ ಇರಲ್ಲ ಅಂಡ ಬಾರಿ ದುಂಬುಡ್ದು ಇತ್ತನಂಚಿನ ಬಾರಿ ದೇವಸ್ಥಾನ ಅಂತ ದುಮ್ಮ ಹಿರಿಯಕ್ಲ ಪಂಡೊಂತೀರು ಅಂಚನೆ ದನ್ನ ಒಂಜಿಂದೆಟ್ಟು ಶಾಲೆನ ಎಂಕ್ಲು ಬೇತೆ ಜಾಗೆಗೆ ಶಿಫ್ಟ್ ಮಲ್ತ 2004 ಐದು ಬುಕ್ಕ 2007-14 ಒಂಜಿ ಪ್ರಶ್ನೆ ದೀಪಾಯ 2007 ಪೋಯ ಕೂಡ 2014 ಒಂಜಿ ಪ್ರಶ್ನೆ ದೀಪ ಅದನಕ ನಂಗೆ ಒಂಜಿ ದೇವಸ್ಥಾನ ಮಲ್ಪೊಡುದು ಅನ್ಕೊಂಡು ತೋಜಿದು ಬರ್ತಂಡು. ಅಂಚಾದ ಪದ್ಮನಾಭ ಶಂಬರ ಆರ್ನೊಂಜಿ ಪ್ರಶ್ನೆದ ಚಿಂತನೆಡು ಸಾರಂಗಪಾಣಿ ಮಹಾವಿಷ್ಣು ಮನ್ಪಣವು ಎಂಕ್ಲಿಗೆ ತೋಜಿದು ಬರ್ತಂಡು. ಅವೇ ಪ್ರಕಾರ ಎಂಕ್ಲು ಆ ದೇವಸ್ಥಾನವನ್ನು ಇತ್ತೆ ಕಟ್ಟದು ಈ ನೀಯಲ್ಲೆಡು ಬ್ರಹ್ಮಕಲಶಗೂ ಎಂಕ್ಲು ಅಣಿಯಾದುಲ್ಲ ಅಂಚೆ ಎಂಕ್ಲ ಊರ್ದಕ್ಲನ ಪರ ಊರ್ದಕ್ಲನ ಮಾತೆರ್ನ ಸಹಕಾರ ಅಂದಿಟ್ಟು ಉಂಡು. ಎತ್ಕೊನ್ನ ಸಮಿತಿದ ಪ್ರಧಾನ ಸಂಚಾಲಕರು ಗೋಪಾಲ ಶೆಟ್ಟಿ ಅರಿಬೈಲ್ ಪಾತಿರ್ದು ಫೆಬ್ರವರಿ 2 ಆಜಿಮುಟ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯವನ್ನು ನಡಪುಂಡು. ರಡ್ಡೇಕ್ ಬುಧಾರ ಪುದೆ ಕಾಣಿಕೆ ಮೆರವಣಿಗೆ ದೀವೊಂದುಂಡು. ಮಾತೆರ್ಲ ಪಾಲ್ದೊಂಡೊಂದು ಕೇನುಂಡಿರ. ನಾನು ಎಲ್ಲಂಜಿ ನಡಪುಣಂಚಿನ 2 ತಾರೀಕು 10 ತಾರೀಕು ನಡಪುಣಂಚಿನ ಎಲ್ಲಂಜಿದ 2 ತಾರೀಕದ ಹೊರೆ ಕಾಣಿಕೆ ದೈಕೆಂಡ ಪೂರ್ವ ಜನ್ಮಡು ನಮ್ಮ ದಾನ ಒಂದು ಮಂತಂಡಲ್ಲ ಒಂಜಿ ಈ ಕ್ಷೇತ್ರೋಡು ಒಂಜಿ ದಾನ ಧರ್ಮ ಮಂತಂದಾಂಡ ನಂಕಿನಿ ನಮ್ಮ ಇನಿ ಪುಟ್ಟನಕ್ಲಗಿ ಈ 1000 ವರ್ಷದ ಕಾಲ ದುಂಬು ಬೂರ್ದು ಪೋಯಿನಂಚಿನ ದೇವಸ್ಥಾನಡು ಇನಿ ಬ್ರಹ್ಮಕಲಸ ಮನುಪುಣ ಆಯ್ತ ಬ್ರಹ್ಮಕಲಸ ತೂಪುಣಂಚಿನ ಭಾಗ್ಯವನ್ನು ಆ ದೇವರು ಕೊಡ್ತೀರಿ. ಆ ಭಾಗ್ಯವನ್ನು ನಮ್ಮ ಭಕ್ತಾಮಣ್ಣಕುಲ ಗ್ರಾಮದಕುಲ್ಲ ಈ ಸಮಸ್ತ ಜನಕುಲ್ಲ ಈ ಒಂದು ಕ್ಷೇತ್ರೋಡು ಭಾಗ್ಯವನ್ನು ಪಡೆಯುವುದು ದೈಕೆಂಡ ನಾನದ ಕಾಲೋಗ್ಲ ಪಣುಲಿ ಎಂಕಲ ಪೊರ್ತುಡು ಮೂಳು ಬ್ರಹ್ಮಕಲಸ ಆತನು ಎಂಕುಲ ಇಟ್ಟು ಭಾಗವಹಿಸಿದ ಆಯ್ತಾ ಬ್ರಹ್ಮಕಲಸದ ಆಶೀರ್ವಾದ ದೇವನೆಗಳು ಪಡೆಯೊಂದಾನು ಪನ್ಪುಣಂಚಿನ ಒಂದು ಎಡ್ಡಂತನ ಒಂದು ಪುಣ್ಯದ ಫಲ ಮುಳ್ತಿಕು. ಕರ್ನಾಟಕ ಕೇರಳ ಗಡಿ ಜಾಗಿದ ಈ ದೇವಸ್ಥಾನಗೂ ಪೋಪ್ನ ಭಕ್ತರಿಗೆ ತೊಕ್ಕೊಟ್ಟು ನಾಟಿಕಲ್ಲು ಮಂಜಿನಾಡಿ ಮೂಜಿಗೊಳಿಯಾದ ತೊಕ್ಕೊಟ್ಟು ಮುಡಿಪು ಹೂವಾಡಿಕಲ್ಲು ಮೂಜಿಗೊಳಿಯಾದ ಮಂಜೇಶ್ವರ ಪೊಸಂಗಡಿ ಸುಂಕದ ಕಟ್ಟಾದ ಮಾರ್ಗದ ವ್ಯವಸ್ಥೆ ಉಂಡು. ಕುಡ್ಲದ ಬೋಳೂರು ಜಾರಂದಯ್ಯ ದೇವಸ್ಥಾನಡು ನಡತಿನ ವರ್ಷಾದಿ ಜಾತ್ರೆ ಅಂಗಾರೆ ಅಕಿರ್ಯಾಂಡ್ ಐತಾರ ರಾತ್ರೆ ಕುಂಬ್ಳೆ ಸಿಮ್ಮೆದ ಜುಮಾದಿ ನೇಮ ನಡಪಾಯರು. ತುಳುನಾಡ ಭೂತಾರಾಧನದ ಲೋಕ ಒಂಜಿ ಅದ್ಭುತ ಲೋಕ ಪಂಡ ತಪ್ಪವಂದು ಭೂತಲು ಸತ್ಯಲು ದೈವಲು ಮಾಯ್ಕಾರರು ಇಂಚ ನಮ್ಮ ನಂಬಿಂಚಿ ಪ್ರಕೃತಿದ ಮಟ್ಟಿಲೆಡು ಆರಾಧನೆ ಪಡೆಯಿನ ಭೂತಲೇನು ಪಂಡಂಡಲ ಅವಿಕ್ ಅವ್ಯ ತೋಪುದರ್ಲುಂಡು. ಸಾರತುಂಜಿ ದೈವಲು ಒಂಜಿ ಕುಂದು ಸರ ಭೂತಲು ಇಂಚ ಮಾತ ಪಂಡಲ ಲೆಕ್ಕ ಪಕ್ಕ ತಿಕ್ಕಂದು ಒಂಜಿ ಕುಂದು ಸರ ದೈವಲೆಡು ಒಂಜಿ ಜುಮಾದಿ ಆದಿತ್ತದು ಧೂಮಾವತಿಂದಲ ಪನ್ಪೆರು ಒಟ್ಟುಗು ಬಾಯಿ ಬರಂದಿನ ಬಂಟೆಲ ಉಲ್ಲೆ ಸಾರಾಳ ಜುಮಾದಿ ಕಾಂತಿರಿ ಜುಮಾದಿ ಕುಂಬ್ಳಿಸೀಮೆ ಜುಮಾದಿ ಮರ್ಲು ಜುಮಾದಿ ನೀಚ ಜುಮಾದಿ ಕಳರಿ ಜುಮಾದಿ ಪಡ್ಡೆ ಜುಮಾದಿ ಕಂದಿಲ್ ಜುಮಾದಿ ಪಂಚ ಜುಮಾದಿ ಜೂಮ್ರ ಜುಮಾದಿ ಇಂಚ ಜುಮಾದಿನ ಬೇತೆ ಬೇತೆ ಸ್ವರೂಪಲು ಉಪ್ಪುನೆಂತುವಲಿ. ಕುಡ್ಲ ಬೋಳೂರ್ದ ಜಾರಂದಯ್ಯ ಸಾನಡು ನಡತಿನ ವರ್ಷಾದಿ ಜಾತ್ರೆಡು 3ನೇ ದಿನ ರಾತ್ರೆ ಕುಂಬ್ಳೆ ಸೀಮೆದ ಜುಮಾದಿ ನೇಮ ನಡತಂಡು. ಜಾರಂದಯ್ಯ ಸಾನದ ಆಡಳಿತ ಮಂಡಳಿ ಬೊಕ್ಕ ಅಭಿವೃದ್ಧಿ ಸಮಿತಿದಕ್ಲು ಅಂಚನೆ ಊರು ಪರ ಊರ್ಲೆನ ದೈವ ಭಕ್ತರು ಪಾಲಿತದು ನೇಮ ತೂದು ಬೂಲ್ಯ ಪ್ರಸಾದ ತೆತ್ತೊಂಡಿರು.
ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವರಿಗೆ ಜನವರಿ 30 ಬ್ರಹ್ಮಕಲಶದ ಇಸೇಸ ದಿನ ಆದಿತ್ತಂಡ ಅಂಚಾದ ಐತಾರ ಇಸೇಸ ರಂಗಪೂಜೆ ಬೊಕ ಆಟ ನಡಪಾಯರು ನಂದಿನಿ ಸುದ್ದಿ ಬರಿಟ್ಟು ಉದ್ಭವ ದಿನ ತುಂಬಿದ ರೂಪುಡ ಲಕ್ಕದ ಅರುಣಾಚರನ್ ಕಿರ್ನ ಬ್ರಹ್ಮರಾಂಬೆ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿಗೆ ಐತಾರ ಇಸೇಸ ದಿನ ಆದಿತ್ತಂಡ ಜನವರಿ 30 ಕಟೀಲ್ ಶ್ರೀ ದುರ್ಗೆಗೆ ಬ್ರಹ್ಮಕಲಶ ನಡೆದಿನ ಇಸೇಸ ದಿನ ಬ್ರಹ್ಮಕಲಶ ನಡಪಾದ ಒಂದು 2ನೇ ವರ್ಷ ಅಂಚಾದ ಕಟೀಲ್ ಕ್ಷೇತ್ರಡು ಇಸೇಸ ರಂಗಪೂಜೆ ನಡಪಾಯರು ಊರು ಪರ ಊರ್ಲನ ಭಕ್ತರು ಈ ಪೊರ್ತುಡಿತದ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವರನ ಇಂಬು ನಟ್ಟೊಂಡ್ಯರು ಆಲೆಕ್ಕಡು ಅತಿಕಾಯ ಮೋಕ್ಷ ದಮಯಂತಿ ಪುನರ್ ಸ್ವಯಂವರ ಆಟ ಅಟ್ಟಣೆ ಆದಿತ್ತಂಡ ಎಲ್ಲಿ ಅನ್ಯಾಯವೋ ಇಲ್ಲ ಅಲ್ಲಿ ನ್ಯಾಯವೂ ಇರ್ತದೆ, ಎಲ್ಲಿ ಅಧರ್ಮ ಇರ್ತದೋ ಅಲ್ಲಿ ಧರ್ಮವೂ ಇರ್ತದೆ. ಆಗಮಿಸ್ತಾ ಇದ್ದಾರಂತೆ, ಹಾಗಿದ್ರೆ ಎದುರಿಸಬೇಕಾದ್ದು ನಮ್ಮ ಕರ್ತವ್ಯ. ಏನೋ ಅಭಿಪ್ರಾಯ? ಈ ಕಾಲಕ್ಕೆ ನಂದಿ ಹೋಗುವ ಮತ್ತೆ ನೀನು ದೇವಾಂತಕ ಎಚ್ಚರ, ನಿನ್ನ ತಲೆ ಕಡಿದ ಮಗನೇ. ಅರಿತಿಗೆ ಹತ್ತುಗಳನ್ನು ಪೊತ್ತಿಗ ಮೀಸೆಗೆ ಇತ್ತೆನು ಬೆಂಕಿಯನ್ನು ನನ್ನ ಹಾರುವ ಕ್ರಮವೇ ಬೇರೆ. ಹೌದಾ? ಅಸುರರ ಹಾರಾಟ ಏನಿದ್ರು ಸುಮ್ಮನಿರುವವರ ಮುಂದಾದೀತು. ನಮ್ಮಂತಹ ಹಿರಿಯವರಿಂದ ನೀವು ಕಲಿಬೇಕು. ಇನ್ನು ಕಲೀಲಿಕ್ಕೆ ಉಂಟು, ಅದು ಗೊತ್ತುಂಟು. ಕಲಿಯುವಂತದ್ದಿದ್ರೆ ನಾವು ಹೇಗೂ ಕಲಿತೇವೆ. ಪಂಚವಟಿ ಪ್ರದೇಶಕ್ಕೆ ಹೋದೆ, ಅಲ್ಲಿರುವಂತಹ ರಾಮನ ಮಡದಿಯಾದಂತಹ ಸೀತೆಯನ್ನು ಕರೆದುಕೊಂಡು ಬಂದು ಅಶೋಕ ವನದಲ್ಲಿರಿಸಿದೆ. ಯಾರು ಕಪ್ಪಿಗಳು? ಕಪ್ಪಿಗಳ ಇತ್ತ ಕೊಡರನಿತ ಮಲ ಸುದ್ದಿಲು 39,45,000 ಕೋಟಿ ರೂಪಾಯಿ ವಜಂದ 2022-23 ಸಾಲದ ಕೇಂದ್ರ ಬಜೆಟ್ ಜನವರಿ ಭಾರಿ ಹೆಚ್ಚ ಜಿಎಸ್ಟಿ ವಸೂಲು ಪಣವುಕಾಸ್ ಮಂತ್ರಿ ನಿರ್ಮಲಾ ಸೀತಾರಾಮನ್. ರಾಜ್ಯ ನಗರಾಭಿವೃದ್ಧಿ ಮಂತ್ರಿ ಭೈರತಿ ಬಸವರಾಜ್ ಕುಡ್ಲ ಸ್ಮಾರ್ಟ್ ಸಿಟಿ ಯೋಜನದ ಕೆಲಸ ಜೇಕೊಂದುಂಡು ಮಾರ್ಚ್ ಏಪ್ರಿಲ್ ಒಲೈ ಮುಗಿಪಡು ಸೂಚನೆ ಕೊರ್ನ ಮಂತ್ರಿಯರು. ಪಿಎಚ್ಡಿ ಪದವಿ ಪಡೆನ ಡಾಕ್ಟರ್ ಬಾಲಗಂಗಾಧರನಾಥ ಸ್ವಾಮೀಜಿರಿಗೆ ಕಾವೂರು ಬಿಜಿಎಸ್ ಸಂಸ್ಥೆಡ್ ತಮ್ಮನದ ಮರ್ಯಾದೆ ಮಹಾಪ್ರಬಂಧ ಗ್ರಂಥ ಅದು ಪಿದೈ ಬರಿಯರೆ ವಿಶ್ವವಿದ್ಯಾನಿಲಯ ಒಪ್ಪಿಗೆ ಕೊರಿಯರುಂಡು ಪ್ರೊಫೆಸರ್ ಬಿಎಸ್ ಎಡಪಡಿತಾಯರು. ಅಲೆಯಂದ್ರೆ ಅದು ಪಿರ ಲೋಕದ ಬುಲ್ಪುತಿಯನ್ನ ಶ್ರೀ ಸಾರಂಗಪಾಣಿ ಮಹಾವಿಷ್ಣು ಶ್ರೀ ದುರ್ಗಾ ದೇವಸ್ಥಾನ ವರ್ಕಾಡಿ ಬಜಲ ಕರಿಯಡು ಪ್ರತಿಷ್ಠೆ ಬಕ ಅಷ್ಟಬಂಧ ಬ್ರಹ್ಮಕಲಶದ ಅಟ್ಟಣೆ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡ ನನೆಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.